ಕೊರೋನಾ ಸಂದರ್ಭದಲ್ಲಿ ಮುಂಬೈ ಪುಣೆಯಲ್ಲಿದ್ದ ತುಳುವರನ್ನ ಕರಾವಳಿಗ ತುಳುವರು ನಡೆಸಿಕೊಂಡ ರೀತಿಗೆ ಭಾರಿ ಬೇಸರ ವ್ಯಕ್ತವಾಗಿದೆ. ಕರಾವಳಿಗರ ಪ್ರತಿಯೊಂದು ಕಷ್ಟ ನಷ್ಟಗಳ ಸಂದರ್ಭ ಸಹಾಯ ಹಸ್ತ ನೀಡುತ್ತಿದ್ದ ಮುಂಬೈ ತುಳುವರು ಕನ್ನಡಿಗರು ಕೊರೋನಾ ಸಂದರ್ಭದಲ್ಲಿ ಊರಿಗೆ ಬಂದಾಗ ಅವರನ್ನ ನಡೆಸಿಕೊಂಡ ರೀತಿಗೆ ಬೇಸರವನ್ನ ವ್ಯಕ್ತಪಡಿಸಿದ್ದಾರೆ. ಈ ಬಗ್ಗೆ ಆಡಿಯೋ ಒಂದು ಸಾಮಾಜಿಕ ಜಾಲತಾಣದಲ್ಲಿ ವೈರಲ್ ಆಗಿದೆ. ವಿನೋದ್ ಶೆಟ್ಟಿ ಪೂನೋಡ್ದು ಪಾತೇರ್ನು ಇನಿ ಒಂಜಿ ಕೊರೋನಾ ವೈರಸ್ ಪನ್ಪಿನ ಸೀಕ್ ಬತ್ತದ ಇಡೀ ಜಗತ್ತು ಇಡೀ ಭಾರತ ದೇಶ ಮಾತ ಭಾರಿ ಪ್ರಾಬ್ಲಮ್ ಉಳ್ಳೇರು. ಬೇರದಗುಲು ಬೇಲೆದಗುಲು ಮಾತೆರ್ಲ ಭಾರಿ ಟೆನ್ಷನ್ ಉಳ್ಳೇರು. ಅಂಚ ಮಾತೆರೆಗ್ಲ ಬೇರೆ ಒರ್ಪುನ ಬೇಲೆ ಒರಿಪುನ ಅಥವಾ ಏನೋ ಬಂಜಿ ಎಂಚ ತಿನ್ಪಿನಿ ಏನೋ ಮಲ್ಪುನು ದಾದಾ ಪಂಡದು ಮಾತೆರ್ಲ ಟೆನ್ಷನ್ ಉಳ್ಳೇರು. ಅಂಡ ಯಾನ್ ಈತ ಒಂಜಿ ಐವ ಹಚ್ಪ ದಿನಟು ಒಂಜಿ ತೂಯಿನ ಒಂಜಿ ಭಾರಿ ವಿಶೇಷ ಪಂಡ ನಮ್ಮ ಉಡುಪಿ ಜಿಲ್ಲೆ ಬೊಕ ದಕ್ಷಿಣ ಕನ್ನಡ ಮ್ಯಾಂಗ್ಳೂರು ಜಿಲ್ಲೆದಗಲು ಈತ್ ಜನಕ್ಕುಲು ಈತೊಂಜಿ ಸ್ವಾರ್ಥಿಲ ಆತೇರ್ ಪಂಡ ಐಕ್ ಬೇಜಾರಾಪುಂಡು ನಮಕ್ ಊರ್ದಗಲು ಪ್ರತಿ ಒಂಜಿ ನಮ್ಮ ಏನ ಡೊನೇಷನ್ ಬೋಡು ಒಂಜಿ ಭೂತದ ಶಾನ ರಿನ್ಯೂ ಆವೋಡು ಅಥವಾ ಜೀರ್ಣೋದ್ಧಾರ ಆವೋಡು ದೇವಸ್ಥಾನ ಜೀರ್ಣೋದ್ಧಾರ ಆವೋಡು ಒಂಜಿ ಭೂತೋ ನೀರು ದಿವೋಡ್ಡಲ ಪೂನ ಬೊಂಬ ಹಿಡ್ದು ದೊಡ್ಡ ಬೋರ್ಡ್ ಐಡ್ ಬೊಕ್ಕನೆ ಒಂಜಿ ಭೂತೋ ನೀರು ದೀಪಿನ ಊರೋಡು ಒಂಜಿ ಸಾನ ರಿಜಿಸ್ಟರ್ ಆಪಿನ ಅದು ಎಂಕುಲು ಕೊಚ್ಚುನತ್ತು ಎಂಕುಲು ದುಡ್ಡು ಕೊಡ್ತಂದು ಎಂಕುಲು ದೇವೇರ್ನ ಸೇವೆ ಮಲ್ದಿನಿ ದೇವೇರ್ನ ಒಂಜಿ ಕೆಲಸ ಮಲ್ದಿನಿ ಅಂಡ ಈಕೋಸ್ಕರ ಊರ್ದಗುಲು ಬರೋ ಹೊತ್ತೇರು ಅಣ್ಣ ಓಲ್ಲರು ಎಂಕುಲು ಮೂಲು ಬೊಯ್ದ ಅವಳು ಬೊಯ್ದ ಅಣ್ಣ ತಲ ಭೂತದ ಎಂಕಲ ಬೇಲೆಂಡು ಎಂಕಲ ದೇವಸ್ಥಾನದ ಬೇಲೆಂಡು ನಮ್ಮ ಊರ್ದ ನಮ್ಮ ನಿಗುಲು ಕೊರ್ಜೆರಡು ಎಂಚ ಹಾಪಿನಿ ಪತ್ತುನು ಪಡದು ಭಾರಿ ಮೊಕ್ಕೆಡು ಪಾತಿರ್ದು ಬರೋ ಹೊತ್ತಿರಿ ಎಂಕಲೆ ಆಗಲೇ ಬೋಡಾಯ್ನಾಥ ಸತ್ಕಾರ ಮಲ್ತದು ಕೊರ್ಲೂಡು ಆಗಲೇ ಬತ್ತಿನಗಲೇ ಮರ್ಯಾದೆ ಕೊರ್ದು ಆಗಲೇನು ಊರುಗು ಎಂಕಲ ತೀರ್ನೆ ಆತು ಕೊರ್ದು ಎಂಕಲ ತೀರ್ನೆ ಆತು ದೇವೇರ್ನ ಸೇವೆ ಮಲ್ತದು ಎಂಕುಲು ಆಗಲೇ ಕಡಪುಡ್ದ ಮಲ್ದ ಪಸುದ ಅಂಡ ಇನ್ನು ಈತ ಬೇಜಾರ ಸಂಗತಿ ಪಂಡ ಎರ್ಲ ಊರಿ ಪಾಪ ಬಂಗದಗುಲು ಕೆಲವರು ಊರು ಪೋಪ ಎಂಕುಲು ಊರು ಬರ್ಪ ಪನ್ಪಿನ ಒಂಜಿ ಮನಸ್ಸು ಆಸೆ ಮಲ್ತದು ಊರು ಫೋನ್ ಮಲ್ತೆರಡಲ ಊರ್ದಗುಲೇ ಬಂದೊಂದಿಲ್ಲೇರು ಸ್ವತಃ ಆಗಲ್ಲ ಇಲ್ಲದಗುಲಿ ಅಗುಲು ಬರ್ಪಿನ ಬುಡ್ಚಿ ಮುಂಬೈದಗುಲು ಬತ್ತಂಡ ಕೊರೋನಾ ಹೆಚ್ಚಾಪುಂಡು ಪೂನಾದಗುಲು ಬತ್ತಂಡ ಕೊರೋನಾ ಹೆಚ್ಚಾಪುಂಡು ಪೂನಾದಗಳ್ಡ ಬೊಂಬೈದಗಳ್ಡನೇ ಮೂಲ ಕೊರೋನಾ ಬತ್ತಿನಿ ಪನ್ಪಿನ ಒಂಜಿ ಅಗುಲು ನಂಬಿಕೆ ದೀತೇರಿ ಊರು ಬತ್ತಿನಗಲೆಲ್ಲ ಕೆಲವರಿಗೆ ಇಂಚ ಟ್ರೀಟ್ಮೆಂಟ್ ಕೊಡ್ತೀರ ಅವು ಕೇಂದನೇ ಬೇಜಾರಾಪುಂಡು ಸ್ವತಃ ಅಪ್ಪೆಗೆ ಕೆಲವು ಕಡೆ ಕೆಲವು ಅಪ್ಪೆನೇ ಪಲಯೇನೆ ಮೆಗ್ಗೇನೆ ಕಂಪ್ಲೇಂಟ್ ಕೊರ್ದು ಕ್ವಾರಂಟೈನು ಪಡ್ಪದಿರ್ಗೆ ಒಂದು ಪುರ ತೂವನಾಗ ಭಾರಿ ಬೇಜಾರಾಪುಂಡು ನಮಕ್ ಪಂಡ ಅಂಜನೆ ಎಂಕಲ ಇಲ್ಲದಾಗಲ್ಲ ಬಂಜಿ ಇಂಜಾರಿಗೆ ಅತ್ತು ಏನೋ ಎಂಕಲ್ಲ ಬಂಜಿ ಇಂಜಾರಿಗೆ ಎಂಕುಲು ಇಡೀ ಬತ್ತಿನ ಎಂಕುಲು ತಪ್ಪಂಡು ಎಂಕುಲು ಇಡೀ ಬತ್ತಿನ ತಪ್ಪು ಈತು ಮಲ್ಲ ಆಡ್ಬಂಡು ಎಂಕಲೆದಲ್ಲ ಹಕ್ಕೇ ಇಜ್ಜ ಊರುಡು ಅಂಚಿನ ಪರಿಸ್ಥಿತಿ ಲೆಕ್ಕ ಪಾತಿರೋನುಲ್ಲೇರು ಅವು ಒಂದು ಭಾರಿ ನಮ್ಮ ಯೋಚನೆ ಪೂನಾ ಬಾಂಬೆಡಿತ್ತಿನ ಕನ್ನಡಿಗರು ತುಳುಗೇರು ಭಾರಿ ತುಳುವೇರು ಪೂರ ಭಾರಿ ಯೋಚನೆ ಮಲ್ಪನ ಒಂದು ವಿಷಯ ಇನ್ನಿಡು ಮಿತ್ರ ನಮ್ಮ ಎನ್ನುಲೇ ನಮಗೆ ಊರುಡು ಏರುಲ್ಲೇರು ದಾದ ನಮ್ಮಗುಲು ಏರು ದಾದ ಪೂರ ಎನ್ನುನ ಒಂಜಿ ಪರಿಸ್ಥಿತಿ ಆತನ ಎಂಕಲೆ ಒಂದು ಮಾತೆರ್ಲ ಒಂಜಿ ಎನ್ನುಲೇ ನನ ಮಿನಿ ಏರ್ಲ ಬತ್ತೆರಡ ಡೊನೇಷನ್ಗೆ ಅದನಿಗುಲು ಸಮ ಯೋಚನೆ ಮಲ್ಪುಲೆ ದೇ ಪಂಡ ಇಂಚಿನ ಪರಿಸ್ಥಿತಿ ಯಾನ್ ಕೆಲವು ಕೇಂಡೆ ಒಂಜಿ ಒರಿ ಮಗೆ ಪೋತೆಗೆ ಊರಿಗೆ ಆಯನ ಓಲ ಕೊಟ್ಟೆಡ್ದಿತ್ತೇರಿಗೆ ಓಲ್ದಲ್ಲ ಅಡ್ರೆಸ್ ಪನ್ಪುಜಿ ಪಂಡ ಗೊತ್ತವನಿಗಲೇ ఆయన కొట్టాడు తీరు ఆయన 2 ದಿನ ತೆಮ್ಮಲತ್ತೆಗೆ ಪಾಪ ఆయన ಅಪ್ಪೇನೆ ಕಂಪ್ಲೇಂಟ್ ಕೊಡ್ದು ಪೊಲೀಸ್ ದಗಲೆಲ್ಲ ಎಪ್ಪಡಾದ ಕಡಪಡ್ದವನಿಗೆ ಇಂಚಿನ ಪರಿಸ್ಥಿತಿ ಇದಾದ ಎಂಕುಲು ಎನ್ನು ಮಾರೆ ಮೂಲು ಎಂಕುಲು ಬೆನ್ಪಿನಿ ಎಂಕಲ ಬುಡೆ ಜೋಕ್ಲೇಡ ಬಂಜಿಂಜಾದ ಊರಿನ 2 ಪೈಸೆ ಎಂಕಲ ಊರು ಕಡಪುಡುಗ ದೈವದೇವರೇ ಕಡಪುಡುಗ ಅವು ಮಲ್ಪುಗ ಒಂದು ಮಲ್ಪುಗ ಎಂಕಲ ಊರು ಎಡ್ಡೆವಡು ಅವು ಎಡ್ಡೆವಡು ಪನ್ಪಿನ ಒಂಜಿ ಭಾವನೆಡು ಎಂಕುಲು ಇದ ಮುಟ ಇತ್ತ ನನ್ನ ಮಾತ್ರ ಎಂಕುಲು ಒಂದು ಪೂರ ಎನ್ನೊಡ್ಡ ಒಂಚೂರು ಯೋಚನೆ ಮಲ್ಪಡವು ಪೂರಾ ಪೂನಾ ಬಾಂಬೆಡಿತ್ತಿನ ಅತ್ತು ಪಿದೆ ವಾರ ಅಜ್ಜೋಡಿ ಇತ್ತಿನಲ್ಲ ತುಳು ಕನ್ನಡಿಗರು ಅಂತ ಎನ್ನುಗ ನಮ್ಮ ಪಂಡ ಇಂಚಿನ ಪರಿಸ್ಥಿತಿ ಏರು ನಮ್ಮಗುಲು ಏರು ಪಿದೈದಗುಲು ಪಂಪಿನ ಒಂಜಿ ಎಂಕಲೆ ಸಮಾಭಾವನೆ ಅರ್ಥ ಆಡೀನಿ ಮುಂದೆಡ್ದು ನಿಗಲ್ ನಮ್ಮ ಊರ್ದಾಗಲ್ಲ ಹಿಡ್ದು ಏತೋ ಮುಲ್ತ ಮರಾಠಿದಾಗುಲು ಆಗುಲು ಎಂಕಲೆಗೆ ಅಗುಲು ಅಣ್ಣ ಖಾನ ಕಾಯಕ್ಕೆ ಒಣಸ್ ಮಲ್ತಾರ ಪಂಡದು ಏನ ಅವು ಬೋಡ ಒಂದು ಬೋಡ ಅಂದ ಆಡಲ್ಲ ಕೇನೊಂದು ಆಡ ಬರ್ಪೇರು ಮೂಲು ಅಣ್ಣ ನಮ್ಮ ಊರ್ದಾಗುಲು ಐಟ್ಲ ರಾಜಕೀಯದಾಗಲ್ಲ ಬಿಡಿ ರಾಜಕೀಯದಾಗಲು ಆಗಲ್ಲ ಲಾಭಕ್ಕೋಸ್ಕರ ಅಗುಲು ಏನಲ್ಲ ಮಲ್ಪೇರು ಅಗುಲು ಆಗಲ್ಲ ತೂಪೇರು ಏನೆಲ್ಲ ಊರ್ದ ಏನೆಲ್ಲ ಎತ್ತಂಡ ಬಾಂಬ್ ಹಿಡ್ದು ಊರ್ದ ಏನೆಲ್ಲ ಎತ್ತಂಡ ವಿರೋಧ ಪಕ್ಷದ ಏನ ಅನ್ಪೇನು ಏನ ಅನ್ಪೇನು ಆಗಲ್ಲ ಲೆಕ್ಕಾಚಾರ ತೂಪೇರು ಟೀಕೆ ಮಲ್ಲೆ ಜಂಕ ಅಗಲ್ಡ ಬೇಜಾರಿಜ್ಜಿ ರಾಜಕೀಯದಾಗಲ್ಡ ಅಂಡ ನಮ್ಮ ಊರ್ದಾಗುಲು ನಮ್ಮ ಇಲ್ಲದಾಗುಲು ಊರ್ದಾಗುಲು ಆಯ್ನಾಗುಲ್ಲ ಇಂಚ ಭೇದ ಭಾವನೆ ಪಂಡ ಪೂನ ಬಾಂಬೆದಾಗಲ್ಡನೇ ಕೊರೋನಾ ಬತ್ತಿನ ಇಜಿನ ಕೊರೋನಾನೇ ಬೊಯ್ಜು ಅಲ್ಲ ಅಗುಲು ಇಜಿನ ಸೈಪಿನ ಎಜ್ಜಿ ಊರ್ದಗುಲು ಸೈಪಿನ ಎಜ್ಜಿ ಮೂಲುತ್ತಿನಗುಲು ಬತ್ತಂಡನೇ ಅಗುಲು ಸೈಪಿನಿ ಅಂಚ ಯೋಚನೆ ಮಲ್ತಂದುಲ್ಲೇರು ಒಂದು ಭಾರಿ ಮಲ್ಲ ತಪ್ಪು ಮಾತೆರ್ಲ ಎನ್ನೋಡು ನಮ್ಮ ಒಂದು ಎನ್ನೋಡು ಆಯ್ನ ಪಾತೆರ